Hello guys. ನಿಕ್ಲೆ ಎಂಕಲ್ಲ ರೆಡ್ ಜನ ತಮ್ಮೋನಿ ತುದೆ ಗೊತ್ತಾದಿಪ್ಪು ಪಂಡ ಎಂಕಲ್ಲ ಸಬ್ಸ್ಕ್ರೈಬರ್ ಏತ್ ಅರೌಂಡ್ 4,200 ಮುಟ ರೀಚ್ ಆದಿತ್ತ ಆತ್ ಜನ ಎಂಕಲ್ಲ ಮೋನಿದ ಪರಿಚಯ ಉಪ್ಪು ಅಕ್ಲೆಗ್ ಎಂಕಲ್ಲ ಚಾನೆಲ್ ದ ಬುದರ್ ಮ್ಯಾಂಗ್ಳೂರಿಯನ್ ಲವ್ ಬರ್ಡ್ಸ್ ಬಂದು ಒಂದು ಫಸ್ಟ್ ಹಿಡಿದಿಂಚಿ ನಮ್ಮ ಇಂಟ್ರೊಡ್ಯೂಸ್ ಮಾಡ್ಕೊಳಕ ಅಂಡ್ ಅಂಚಿನ ಅವಸ್ಥೆ ಅಡೆಮುಟ್ಟ ಅವಸ್ಥೆಗೆ ಎತ್ತಿ ಎಂಕುಲು ಗೈಸ್ ವಿಷಯದಾದ ಪಂಡ ಎಂಕಲ್ನ ಚಾನೆಲ್ ಹ್ಯಾಕ್ ಮಲ್ತೇರ್ ಕೋಡೆ 8th ಕೋಡೆ ಪಂಡ 8th ಜೂನ್ ಒಂದೆಂಕ್ಲು ವಿಡಿಯೋ ಏಪಾಡು ತೂಕೆ 8th ಜೂನ್ ಹ್ಯಾಕ್ ಮಲ್ತೇರ್ ಮೈಕ್ರೋ ಸ್ಟ್ರಾಟಜಿ ಬಂದು ನಮ್ಮ US ದ US ದ ಒಂಜಿ ಹ್ಯಾಕರ್ ಆಕ್ಚುಲಿ ಮಸ್ತ್ ಜನ ಹ್ಯಾಕ್ ಮಲ್ತೇರ್ಗೆ ನಮ್ಮ ಇಲ್ಲೇ ಚಾನೆಲ್ ಇಂದಾಗ ಹ್ಯಾಕ್ ಮಲ್ತೇರ್ ಗೊತ್ತಾಯ್ಜಿ ಹ್ಯಾಕ್ ಮಲ್ತದ ನಮ್ಮ ಬಿಟ್ ಕಾಯಿನ್ ಬಗ್ಗೆ ಪೂರ ಲೈವ್ ಸ್ಟ್ರೀಮ್ ಡೈರೆಕ್ಟ್ ಸ್ಟಾರ್ಟ್ ಮಾಡಿತ್ತೇರಿ. ಸೊ ಬಿಟ್ ಕಾಯಿನ್ ಅವು ಇಲ್ಲೀಗಲ್ ಆ್ಯಕ್ಚುಲಿ ಐಟ್ ಕೆಲವೊಬ್ರು ಹಾಕಲು ಇಲ್ಲೀಗಲ್ ಉಂಡಾಕಣ ಆ್ಯಕ್ಟಿವಿಟೀಸ್ ಅವು ಪಾರ್ಟ್ನರ್ದಾತ್ರ ಎಂಕ್ ಬಟ್ ನನ್ನ ಫ್ರೆಂಡ್ಸ್ ಫೋನ್ ಮಾಡ್ತೀರಿ ಎಂಕ್ ಚಾನಲ್ ಊರ ಚೆಕ್ ಮಾಡ್ಪ್ಲೇ ಬಿಟ್ ಕಾಯಿನ್ ಪೂರ ನಾವೊಂದುಂಡು ಲೈವ್ ಸ್ಟ್ರೀಮ್ ಆವೊಂದುಂಡು ಜಸ್ಟ್ ರಪ್ಪಬೋದು ಆಫ್ ಮಾಡ್ಪ್ಲೇ ಬಂದಾಗ ಆಲ್ರೆಡಿ ಆ್ಯನ ಫೋನ್ ನಂಬರ್ ಆ್ಯಡ್ ಮಲ್ದೆ ಇಮೇಲ್ ಆ್ಯಡ್ ಮಲ್ದೆ ಅಂಡಲ್ಲ ಆ್ಯನ ಫೋನ್ ರಿಕವರಿ ಆಗಿದೆ ಪರ ಆಪುಜಿ ಅನ್ನ ಮತ್ತೆ ಎಂಚಾಂಗ್ಲ ಮಲ್ತದೆ ಅನ್ನ ಫೋನು ನಂಬರ್ ಎನ್ನ ಆಡಿತ್ತಲಿ ಅಪ್ಪಾಗ ನಾನು ಪೂರ ದೆತ್ತೆ ಲೈವ್ ಸ್ಟ್ರೀಮ್ ಡೈರೆಕ್ಟ್ ಆಫ್ ಮಲ್ತೆ ಬಟ್ ಲೈವ್ ಸ್ಟ್ರೀಮ್ ಸ್ಟಾರ್ಟ್ ಆತಂಡು ನಮ್ಮ ಚಾನಲ್ಗೆ ಬೂಡ್ದು ಆತಂಡು ಕಮ್ಯುನಿಟಿ ಗೈಡ್ಲೈನ್ ಸ್ಟ್ರೈಕ್ ಬರ್ಕೊಂಡೊಂದು 100% ಇತ್ತು ನಿಂಗೆ ಅಡ ಚಾನ್ಸ್ ಉಂಡು ಬಂದು ಎಲ್ಲ ಮನೆ ಬಂದು ಕುಲ್ಲಿ ಏನು ಮಂದಲ್ಲಿ ಕಾಂಡಲ್ ಹಾಕುತ್ತೂನಾಗ ಮೇರೆ ಪಂಡೇರು ಕಾಂಡಲ್ ಹಾಕದು ಇಂಕೊಂಜ ಅಭ್ಯಾಸ ಏಪಲ ಏತ್ ವ್ಯೂ ಪೋಂಡು ಬಂದು ಚೆಕ್ ಮನ್ನ ಸರ್ಚಿಗೆ ಬರೋಂದಜ್ಜಿ ಬಂಡೇರು ഞാൻ സർച്ച് പറഞ്ഞിട്ട് പറഞ്ഞ എനിക്ക് അപ്പകന്നെ ക്ലിക്ക് ആണ് എനിക്ക് ಒಂದು ದಾದನ ತೊಂದರೆ ಆಯ್ತು ನಾನು ಸಡನ್ ഞാൻ ನನ್ನ ಮೊಬೈಲ್ ಮೇಲ್ ಓಪನ್ ಮಾಡ್ತೆ ಮೇಲ್ ಓಪನ್ ಮಾಡ್ಕೊಂಡಾಗ ಯುವರ್ ಚಾನಲ್ ಹ್ಯಾಸ್ ಬಿನ್ ಟರ್ಮಿನೇಟೆಡ್ ಬಂದು ಬರ್ತದೆ ಟರ್ಮಿನೇಟೆಡ್ ಬಂದಾಗ ഞാൻ ಪಂಡೆ ಬೇರೆಡ ಹೆಂಗೆ ನಡ್ದಲ್ಲ ಹೊರ ಒಂಚೂರು ಸ್ಟಕ್ ಆಯ್ಲ ಕಾಯ ದಾದ ವಿಷಯ ಆಂಡು ಎಂಕ್ಲು ಇವರ ಬರ್ತದೆ ನಾನು ತೂಪೆ ಇಲ್ಲಿಗಲ್ ಆಕ್ಟಿವಿಟೀಸ್ ಆತಂಡು ನಿಕ್ಲೆ ಕಮ್ಯುನಿಟಿ ಗೈಡ್ಲೈನ್ ಸ್ಟ್ರೈಕ್ ಬೂಡ್ದು ಬರ್ತದೆ ಕಮ್ಯುನಿಟಿ ಗೈಡ್ಲೈನ್ ಸ್ಟ್ರೈಕ್ ಬಂಡ 100% ಚಾನಲ್ ಡಿಲೀಟ್ ಅವು ಐಟ್ ಪಾತೆರೇನೆ ಇಜ್ಜಿ ಮಸ್ತ್ ಜನ ನಮ್ಮ ದೋಸ್ತಿನಕುಲು ಪಂಡೇರು ಟ್ವೀಟ್ ಮಲ್ಪ್ಲೆ ಬೊಕ್ಕಾಕ್ಲೆ ಗೊಂಜಿ ನಮ್ಮ ಯೂಟ್ಯೂಬ್ ಇಂಡಿಯಾಗೊಂಜಿ ಟ್ವೀಟ್ ಮಲ್ಪ್ಲೆ ಬಂಡೇರು ಅವು ಪೂರ ಟ್ರೈ ಮಲ್ತೆ ಅಲ್ಲ ನಮ್ಮ ಜಿಮೇಲ್ಡ್ ಅಪೀಲ್ ಮಲ್ಪನ ಒಂಜಿ ಆಪ್ಷನ್ ಉಂಡು ನಮ್ಮ ಜಿಮೇಲ್ ಪನಂದಿಲ್ಲ ಯೂಟ್ಯೂಬ್ಡ್ ನಮ್ಮ ಟರ್ಮಿನೇಟ್ ಆದಿತ್ತಂಡ ಅವನ್ನ ಅಪೀಲ್ ಮಲ್ಪೊಲಿ ಅಪೀಲ್ ಮಲ್ತ 2 days ವಿದಿನ್ 48 hours ನಿಕ್ಲೆ ರಿಪ್ಲೈ ಬರ್ಕೊಂಡು ಬಂಡೇರು ಬೈಯಾಗೆ ರಿಪ್ಲೈ ಬರ್ತದೆ ಕೆನಾಟ್ ಬಿ ರಿಕವರ್ಡ್ ಅಂದು ಸದ್ಯೋಗಿತ್ತ ಎಂಕುಲು ಆಯ್ತು ಆಸೆನೆ ಬುಡಿಯ ಚಾನಲ್ದ ವಿಡಿಯೋ ಆದಿತ್ತದು ಬೇರೆ ಸ್ಟ್ರೀಮ್ ಮುಗಿತದು 16 ಗಂಟೆ ಮುಟ್ಟ ಫುಲ್ದು ಅದು 16 ಗಂಟೆಗೆ ಸ್ಟ್ರೀಮ್ ಎಂಡ್ ಅದು 3 ಗಂಟೆ ರಾತ್ರಿ ಮುಟ್ಟ ಫುಲ್ದು ಎಡಿಟ್ ಮಂತೊಂದಿತ್ತೆ 4 ಗಂಟೆ ಮುಟ್ಟ 3 ಮುಟ್ಟಲ ಆತಿನಲ್ಲ ಉಂಡು 4 ಗಂಟೆಗಳ ಆತಿನ ಉಂಡು ದಾಪಂಡ ಮಂದಾನೆ ನಿಕ್ಲೆಗೆ ಎಂಚಾಂಡಲ ಒಂಜಿ ವಿಡಿಯೋಸ್ ಎತ್ತಾವಡು ಬಂದು ದಾಪಂಡ ಕಾಂಡೆರ್ದು ಬಯ್ಯ ಮುಟ್ಟ ಯಾನ್ ಬಿಸಿ ಇಪ್ಪನು ರಾತ್ರಿ ಬರ್ತದೆ ಹಿಂಗೆ ಟೈಮ್ ತಿಕ್ಕೊಂಡು ಒಂಜಿ 2-3 ಗಂಟೆ ಟೈಮ್ ಆ ಟೈಮ್ ಒಂಜಿ ಬರ್ತದೆ ಒನಸ್ ಅವನು ಪೂರ ಅದು ಗೇಮರ್ಸ್ ಚಾನಲ್ ಉಂಡು ನಮ್ಮ ಗೇಮರ್ಸ್ ಚಾನಲ್ಗೆ ಐಟ್ ಲೈವ್ ಸ್ಟ್ರೀಮ್ ಕುಲ್ದು 16 ಗಂಟೆ ಕರಿ ಉಂಡು 16 ಗಂಟೆ ಆನಾಗ ಬೊಕ್ಕ ಅವೇ 16 ಗಂಟೆ ಹಿಡಿದು ಬೊಕ್ಕ ಹಿಂಗೆ ಟೈಮ್ ತಿಕ್ಕೊಂಡು ಆತ್ತೆಂಟ ಮೇರು ಪೂರ ಕಟ್ ಪೂರ ಮಲ್ತೆ ದೀಪೇರು ಎಡ್ದು ಕೈಕ್ ಇಫೆಕ್ಟ್ಸ್ ಪಾಡ್ನ ಟ್ರಾನ್ಸಿಷನ್ ಪಾಡ್ನ ಒಂಚೂರು ಓಲ್ ಪೂರ ಎಕ್ಸ್ಟ್ರಾ ಬೋರ್ಡ್ ಅವ್ರು ಕಟ್ ಮಲ್ಪುನ ಅವು ಪೂರ ಬೇಲೆ ಅದು ರೆಂಡರ್ ದೀದು ನಂಗೆ ಮಸ್ತ್ ಟೈಮ್ ಪೋಪಿನ್ ಮಂಡ ರೆಂಡರ್ ದೀಪಿನ 1 hour 1.5 hour ರೆಂಡರ್ ಹಾಕೊಂಡು ರೆಂಡರ್ ಆಗಿ ಬೊಕ್ಕ 20 GB 15 GB ಫೈಲ್ ಹಾಕೊಂಡು 4K ಎಂಕುಲು ರೆಕಾರ್ಡಿಂಗ್ ಮಲ್ತೊಂದಿತ್ತ ಮಿಡ್ಲಡ್ ಅದು ಅಪ್ಲೋಡ್ ಆನಗ ಪಿರ ಒಂಜಿ ಅರ್ಧ 3/4 ಗಂಟೆ ಮಿನಿಮಮ್ 1 ಗಂಟೆ ತಾಗು ನಮ್ಮ 50 Mbps 100 Mbps ಉಂಡು ಸ್ಪೀಡ್ ಆಂಡಲ ಅರೌಂಡ್ 3/4 ಗಂಟೆ ತಾಗುಂಡು ಅಪ್ಲೋಡ್ ಆನಗನೆ ಸಾಧಾರಣ ಪುಲ್ಲೆ ಕಾಂಡೆ ಹಾಕೊಂಡು ಐಡ್ದು ಬೊಕ್ಕನೆ ಹಿಂಗೆ ಟೈಮ್ ತಿಕ್ಕೊಂದಿತ್ತು ಜಪ್ಪರ ಒಂಚೂರು ಅದು ಪೂರ ಮಲ್ತಿತ್ತ ಎಂಕುಲು ಐನಾತಿತ್ತು ಕೆಲವರಿಗೆ ಟ್ಯಾಗ್ ಪೂರ ಮಲ್ತುಂಡು ನಮ್ಮ ಹೆಲ್ಪ್ ಏರ್ ಮಲ್ಪೇರ್ ಅಜ್ಜ ಗೊತ್ತುಜ್ಜಿ ನಮ್ಮ ಚಾನಲ್ ಪಿರ ಬರ್ಪುಣ ಅಜ್ಜ ಗೊತ್ತುಜ್ಜಿ ಅಡೆಕುಲು ಅದರ
ಆತನೆಟ ಕಾತೊಂದು ನಿಜ ಅದೇ ಪಂಡ ಎಂಕ್ಲೆಗ್ ಗೊತ್ತುಂಡು 99% ಬರ್ಪು ಜೀಪ್ ಅಂತ ಎಂಕ್ ಆವೊಂದುಂಡು ಅದೇ ಪಂಡ ಕಮ್ಯುನಿಟಿ ಗೈಡ್ಲೈನ್ ಸ್ಟ್ರೈಕ್. ಸೊ ಕಮ್ಯುನಿಟಿ ಗೈಡ್ಲೈನ್ ಸ್ಟ್ರೈಕ್ ಬತ್ತಂಡ ಡೌಟೇ ಆಕ್ಚುಲಿ ಎಂಕಲ ಮಿಸ್ಟೇಕ್ ಆಗ್ತಾವ ಐಕೆ ಅಪೀಲ್ ಮಲ್ದಿನಿ ಬತ್ತಂಡ ನಮ್ಮ ಪುಣ್ಯ. ಸೊ ಬತ್ತಂಡ ತೂಕೆ ಆತ್ನೆಟ ಎಂಕಲ ಬನ್ನಾಗ ಟೈಮ್ ತಾಗು ಬತ್ತಂಡ ಬರ್ಪುಣೊಂದು ಹೋಪ್ ದಿಕ್ಕ ಆತ್ನೆಟ ಅಲ್ಪ ಬೇಕದಲ್ಲ ಅಡ್ಜಸ್ಟ್ ಮಾಡ್ಬೇಕು ಐಟಿ ಸದ್ಯೋಗಿತ್ತೆ ನಮ್ಮ ಒಂದೇ ಚಾನಲ್ ನನ್ನ ಕಂಟಿನ್ಯೂ ಮಾಡ್ಪುನ ಪ್ಲಾನಿಂಗ್ ಇಲ್ಲ. ಒಂದು ವಿಡಿಯೋ ಜನ ತಿಕ್ಕದಿಲ್ಲ ಗೊತ್ತಾವಂದಿಜ್ಜೆ ಎಂಕ್ಲೆಗ್ ಆಂಡ ಏರೇ ಪೂರ ತೆಗಿತಂಡು ನಿಕುಲು ಏರೇ ಪೂರ ಶೇರ್ ಮಂತು ಅಂತ ಪೂರ ಶೇರ್ ಮಂತ್ಲೆ ಗೈಸ್ ಸ್ಟೇಟಸ್ ಪಾಡ್ಲೆ ಆಯ್ನಾತ್ ಶೇರ್ ಮಲ್ಪಲೆ ದಾಯಪಂಡ ಮಸ್ತ್ ಜನಕ್ಕೆ ನಮ್ಮ ಚಾನಲ್ ಹ್ಯಾಕ್ ಆತಿನ ವಿಷಯನೇ ಗೊತ್ತುಜ್ಜಿ, ನಮ್ಮ ಚಾನಲ್ ಟರ್ಮಿನೇಟ್ ಆತಿನ ವಿಷಯನೇ ಗೊತ್ತುಜ್ಜಿ. ನಮ್ಮ ದಾಲ ಮಿಸ್ಟೇಕ್ ಇಜ್ಜಾಯ್ತು ನಮ್ಮ ಒಂಜಿ ಮಿಸ್ಟೇಕ್ ಮಲ್ದಜ ಆಯ್ನಾತ್ ಸೆಕ್ಯೂರ್ ದೀತ ಕೆಲವರು ಪನ್ಪೇರಿತ್ತೆ 2 ಸ್ಟೆಪ್ ವೆರಿಫಿಕೇಶನ್ ದಾಯದಿದ್ದಿಜ್ಜ ಅವಳು ಅಂದಿತ್ತೆ ಈವನ್ ಮೊಬೈಲ್ ರಿಕವರಿ ಇಮೇಲ್ ಹೆಚ್ಚಿನ ಪೂರ ಯಾಕಂದ್ರೆ ಸೇಫ್ಟಿದ ಫೀಚರ್ ಉಂಡು ಪೂರ ಆನ್ ಮಲ್ದನೆ ಎಂಕ್ ಈವನ್ ಒಂಜಿ ಆಯ್ ನಮ್ಮ ಚಾನಲ್ದ ಉಲಾಯ್ ಬನ್ನಾಗ ಒಂಜಿ ಮೇಲ್ ಬೈದಜಿ ಎಂಕ್ ಒಂಜಿ ಎಂಕ್ OTP ಬೈದಜಿ ದಾಲ ಬೈದಜಿ ಎಂಚ ಚಾನಲ್ಗೆ ಅಕುಲ ಅಕುಲೇನೆ ಹ್ಯಾಕರ್ ಬಂಪಿನಂತ ಗೊತ್ತೇ ಆಯ್ತು ಎಂಕ್ ಲಾಸ್ಟ್ ಮುಟ್ಟಲ್ಲ ಎಂಕ್ ಲೈವ್ ಸ್ಟ್ರೀಮ್ ಸ್ಟಾರ್ಟ್ ಆಗಿ ಬೊಕ್ಕ ಎಂಕ್ ಮುಕುಲ್ ಪನ್ನಿ ನನ್ನ ಫ್ರೆಂಡ್ ಅಕುಲ್ ಫೋನ್ ಮಾಡ್ತಾರೆ ಎಂಕ್ ದಾದ ವಿಷಯ ಆಗಿದೆ ದಾಯಗ ಒಂದು ತೂಲೆ ಈವನ್ ನಮ್ಮ ಲೋಗೋ ಚೇಂಜ್ ಆದಿತ್ತಲು ಬ್ಯಾನರ್ ಚೇಂಜ್ ಆದಿತ್ತಲು ಡಿಸ್ಕ್ರಿಪ್ಷನ್ ದಾಲಜ್ಜಿ ಪೂರ ಚೇಂಜ್ ಮಾಡ್ತದ ಆಯನೇ ಪಾಡ್ದೆ ಪೂರ ಅವಲ ಎಂಕಲ್ ನಸೀಬ್ ಪಂಡ ಮೇರ್ನ ಗೇಮರ್ಸ್ ದಕುಲು ಒಂಜಿ ತೂಯಿ ಗೇಮರ್ಸ್ ದಕುಲು ರಪ್ಪ ತೂದು ಎಂಕ್ ಕಾಲ್ ಮಾಡ್ತೀನಿ ಪೂರ ಜಿಂಡ ಎಂದು ಪೋಂಡು ಪೋಪಿ ನಿತ್ತನ ಅಂತ ಚಾನೆಲ್ ಬತ್ತಂಡ ತೂಕೆ ದಾದಲ್ಲ ಬೇತೆ ಕಂಟೆಂಟ್ ಮಾಡ್ಬೋದ ಬಟ್ ಒಂದೇ ನನ್ನತ್ತೆ ನಮ್ಮ ಸದ್ಯ ಮೇನ್ ಚಾನೆಲ್ ನನ್ನ ಝೀರೋದು ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಎಂಕ್ಲಿ ಸತ್ಯ ಕಡ್ಕುದೊಂದು ಕ್ರಿಯೇಟ್ ಮಾಡ್ನಗ ಚಾನೆಲ್ ಬೇಜಾರಾಜ್ಜಿ ಆಲ್ಮೋಸ್ಟ್ 5K ಬತ್ತಂಡು ಎಂಕ್ ಬಾರಿ ಖುಷಿ ಇತ್ತು 5K ನಾನು ಒಂಜಿ ತಿಂಗಳದಲ್ಲ 5K ಆಪುನು ಬಂದು ಬಾರಿ ಆಸೆ ಇತ್ತು ಯಾನ್ ಪಿರೊಂಜಿ ನಂಬರ್ ಆ ವಿಡಿಯೋ ಯಾನ್ ಪಂದಿತ್ತೆ 16 ತಾರೀಕು ನೀವು ಲೈವ್ ಪಂದಿತ್ತೆ ಅಂಡ ತದನ್ಪು ಆಪಿನ್ ಪುರ ಎಡ್ಡೆಗಿಂದ ಎನ್ನದು ಕೂಡ ಚಾನೆಲ್ ಸ್ಟಾರ್ಟ್ ಮಾಡ್ತಂದು ಹೊಸತ್ ರೀಸ್ಟಾರ್ಟ್ ಮಾಡ್ಬೇಕ ನಮ್ಮ ಸೊ ಗೈಸ್ ನಿಕ್ಲು ಎಂಕ್ಲೆನ ಫೇಸ್ ಒದ್ದಿ ಮದ ಕೊಡ್ಚಿ ಅಂದೆ ಐಗೆ ನಂಜಿ ಅಮ್ಮ ಸ್ಲೇಟ್ ಮಂತೊಂದಿಜ್ಜ ಪಾಡೋದಿಲ್ಲ ವಿಡಿಯೋನು ಸಪೋರ್ಟ್ ಉಪ್ಪಡ್ ಗೈಸ್ ಏಪಲ ಮೋಕೆಪ್ಪಡ್ ವಿಡಿಯೋಸ್ ಒಂದು ಪಾಡಿದೆ ವಿಡಿಯೋಸ್ ಪಂಡೆಂಕ್ಲವೆ ನನ್ನ ತೆಂಕ್ಲೆಗ್ ಓಲ್ಡ್ ವಿಡಿಯೋಸ್ ಉಂಡು ಅವೇನೊಂಚೂರು ಏನಂಪೇರು ಒಂಚೂರು ದಾದ ಒಂಚೂರು ಎಡಿಟ್ ಮಲ್ತದ ಪಿರ ಎಂಕ್ಲು ಅಪ್ಲೋಡ್ ಮಲ್ತೊಂದು ಬರ್ಪ ಒಂಜೊಂಜಿ ವಿಡಿಯೋಸ್ ಐಕ್ಲ ನಿಕ್ಲ ಸಪೋರ್ಟ್ ಉಪ್ಪಡ್ ಅವೆಲ್ಲ ಪೂರ ತೂಲೆ ಒಂಜೊಂಜಿ ವಿಡಿಯೋಸ್ ನನ್ನ ತಾಯಿನತ್ ಕಂಟಿನ್ಯೂಸ್ ಪಾಟ ಟ್ರೈ ಮಲ್ಪುವ ತೂಕೆ ಓಲ್ ಮುಟ್ಟ ಎತ್ತುಂಡು ಬಂದು ಮೇರ್ನ ಗೇಮರ್ಸ್ ದಕುಲು ಆವಡ್ ಅತೆಂಗಲ್ಲ ಫ್ಯಾಮಿಲಿ ದಕುಲು ಆವಡ್ ಆ ಒಂಜಿ ಮೈಕ್ರೋ ಸ್ಟ್ರಾಟಜಿ ದಾಯಗ ಒಂಜಿ ನೆರ್ತೆರು ಸತ್ಯ ಎಂಕ್ಲೆಗ್ ಮಂಡೆ ಕಲ್ ತುಂಬ ಪಾಡ್ಗಂದ ಆತಂಡ ಆತು ಕೋಪ ಇದ್ದಾನೆ ಸೊ ಆಯ್ನ ಫೋಟೋಲ್ ಇತ್ತೆ ಪಾಡುವ ಎಂಕುಲು ಇದಾದ ಆಯ್ ತಿಕ್ಕದ್ ಬೇಡ ಆಯ್ತು ಇದಾದ ನಾವುಲು ಇಲ್ಲತೆ ನನ್ನ ಏರಾಂಡಲ್ಲಿ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ಕೋಯಾರ ಇತ್ತಂಡ ನಿಕುಲು ಸಪರೇಟ್ ವಿಡಿಯೋ ಮಲ್ಪುವ ಐಕಂದೆ ನಿಕುಲು ದಾದ ಪ್ರಿಕಾಷನ್ ಗೆತೊನೊಲಿ ಎಂಗಲ ದಾದ ಮಿಸ್ಟೇಕ್ ಎಂಕುಲ್ ಮಲ್ತ ಅವೆ ನಿಕುಲ್ ದಾದ ಮಿಸ್ಟೇಕ್ ಮಲ್ಪೊರ್ಚಿ ಪಂದ ಎಂಕುಲು ಒಂಜಿ ವಿಡಿಯೋ ಸಪರೇಟ್ ಆದ್ ಮಲ್ಪುವ ಸೊ ಜಸ್ಟ್ ಒಂದು ಇನ್ಫಾರ್ಮ್ ಮಲ್ಪರ ಒಂದು ವಿಡಿಯೋ ಮಲ್ದಿನಿ ಸೊ ಪ್ಲೀಸ್ ಸಪೋರ್ಟ್ ಪಡು ಪ್ಲೀಸ್ ಮೊಕ್ಕೆ ಪಡು ಸಬ್ಸ್ಕ್ರೈಬ್ ಪೊಸತ್ ಆಲ್ರೆಡಿ ನಿಕುಲು ಮಲ್ತಿತ್ತಾರ ಆ ಚಾನಲ್ ನೆಕ್ ಪೊಸತ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಆಯ್ನ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ನಿಕುಲು ಮೇನ್ ಆದ್ ತುಕೆ ಎಂಕಲ ಇತ್ತಿನ ವಿಡಿಯೋನು ಒಂಚೂರು ಮಾಡಿಫೈ ಮಲ್ತು ಪಾಡುವ ಸೊ ಆತನೆಟ ವೇಟ್ ಮಾಡ್ಲಿ ಗೈಸ್ ಟಾಟಾ ಬಾಯ್